Yeah, doggy, doggy. Hi. Bale, bale, bale. ಕೂಡಿದು ಹೋಯೆ. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ನಮ್ಮ ಇತ್ತ ಡೆಲ್ಲಿಡುಲ್ಲ ಕೋಡೆ ಬೈದ ಕೋಡೆ ಪುರದಾಲ ವಿಡಿಯೋ ಮನ್ಪರ ಇಜ್ಜಿ ಇತ್ತೆ ಟೈಮ್ ಎನ್ ಮರಂಡ್ ಅಂಚ ನಮ್ಮ ಹೋಟೆಲ್ದ ಮೇನ್ ಸಿಟಿಡೆ ಉಲ್ಲ ನಮ್ಮ ಹೋಟೆಲ್ದ ತೀರ್ಥಪುರ ಏನ ಗಲ್ಲಿ ಗಲ್ಲಿ ಪುರ ಉಂಡ ಒಂದು ತೂಕ ಅಂದ ಅಂಚ ಪೋಂದಿಲ್ಲ ಬೊಕ್ಕ ನಮ್ಮ ಫ್ಲೈಟ್ ಇನ್ನಿ ಬೈಯೊಪ್ಪುನು 4 ಗಂಟೆಗೆ ಅಂಚ ಮಸ್ತದಲ್ಲ ಟೈಮ್ ಇಚ್ಚಿ ಮುಲ್ಪ ಒಂತೆನೆ ತಿರುಗ ಕೈ ತಳ್ದಂದ ನಮ್ಮ ಇತ್ತ ಕುತುಬ್ ಮಿನಾರ್ ತೂವರೆ ಪೋಂದುಲ್ಲ ನಮ್ಮ ರೂಮ್ ಹೊಡ್ದು 15 ಮಿನಿಟ್ಸ್ಗೆ ಅಂಚ ಕುತುಬ್ ಮಿನಾರ್ ತೂವರೆ ಪೋಂದುಲ್ಲ ಇನ್ನು ಮುಲ್ತ ಟಿಕೆಟ್ ಪ್ರೈಸ್ ಫಾರಿನರ್ಸ್ಗೆ 600ಗೆ ನಮಕ್ 40 ಬೊಕ್ಕ ATM ಅಂಡ 35 ಇದು ಕುತುಬ್ ಮಿನಾರ್ದ ಎಂಟ್ರಿ Doggy, yeah, doggy. ಏನೋ Squirrel. ಬಾಯ್ ಒಂದು 238 ಫೀಟ್ ಉದ್ದ ಉಂಡಿಗೆ चले कहाँ गए
ಮುಲ್ಪದಪುರ ಲೋಕಲ್ ಶಾಪ್ಸ್. ನಮ್ಮ ಈ ಕಡೆ ತಿರುಗದ ಪುರ ಅದು ಸೀದಾ ರೂಮಿಗೆ ಹೋದೈತೆ ಚೆಕ್ಔಟ್ ಅದು ಏರ್ಪೋರ್ಟ್ ಹೋಗುದಿಲ್ಲ. ಕುತುಬ್ ಮಿನಾರ್ ಬೊಕ್ಕ ಸಿಟಿ ಟೂರ್ ಮಂತ ಡೆಲ್ಲಿದ ಬೊಕ್ಕ ಅಂತ ಶಾಪಿಂಗ್ ಪೋಯ ಯಾನ್ ಕುತುಬ್ ಮಿನಾರ್ ಬೊಕ್ಕ ಜಾಸ್ತಿ ವೀಡಿಯೋಸ್ ಮಂದುಜಿ ದಯಪ ನಿಂಗೆ ಸ್ಟಮಕ್ ಅಪ್ಸೆಟ್ ಅಂಡ್ ಅಂಚ ಮಸ್ತ್ ಯಾನ್ ಅಪ್ಸೆಟೆಡ್ ಇತ್ತೆ ಸ್ಟಮಕ್ ಅಪ್ಸೆಟೆಡ್ ಹತ್ರ ಅಂಚ ಪೂರ ತಿರುಗದಾಂಡ್ ಡೆಲ್ಲಿ ಒಂಜಿ ತುಯ್ಯ ಮಸ್ತ್ ತುಜ ಒಂದೇ ತುಯ್ಯ ದಯಪಂಡ ಡೆಲ್ಲಿದ ಪ್ಲಾನ್ ಇಜ್ಜಾಂಡ್ ಬೊಕ್ಕ ನಮ್ಮ ಕನ್ವೀನಿಯೆಂಟ್ ಫ್ಲೈಟ್ ಮೂಲ್ ಪಡೆದಿರ್ತೀನಿ ಅಂಚ ಬೊಕ್ಕ ಮುಲ್ತೂರ್ನ ಟಿಕೆಟ್ ಬಂದಿನ ಬೊಕ್ಕ ಒಂಜಿ ಅಟ್ಲೀಸ್ಟ್ ಡೆಲ್ಲಿಗೆ ಬತ್ತಿಲ್ಲ ಆಪುಳದ ಅಂತ ರೋಡ್ ಟ್ರಿಪ್ ಲಕ್ಕಲ್ಲ ಮಂದಿನಿ ಅಂಚ ಯಾಕಲ್ಲ ನಾವು 1 ವೀಕ್ದ ಟ್ರಿಪ್ ಭಾರಿ ಗಮ್ಮತ್ತಾಂಡ್ ಸಾಕಲಾತಂಡು ಪೂರರೆಗ್ಲ ಸ್ಪೆಷಲಿ ಅಮ್ಮನ ಹಾಕ್ಲೆಗ ಅಂಚ ಹಾಕಲ್ಲ ಅಮ್ಮಲ್ಲ ಮಮ್ಮಿಲ್ಲ ಕಾಂಡೇನಿ ಕುತುಬ್ ಮಿನಾರ್ಗೆ ಬೈಜರ್ ಅಕಲ್ ಜೈದಿನಿ ಗಟ್ಟಿ ಪಂಡ ಕೋಡೆಲ್ಲ ಲೇಟ್ ಆತುಂಡು ಕೋಡೆಲ್ಲ ಅಂಚೆ ಇಂಚೆ ತಿರುಗದು ಸಾಕಾತಂಡು ಅಕ್ಲೆಗ ಅಂಚ ನಮಕ್ ಟರ್ಮಿನಲ್ 2ಗೆ ಪೋಯರೆ ಡೊಮೆಸ್ಟಿಕ್ ಅಲ್ಪ ಬರ್ಪೇನಿ ಅಂಚ ಡೆಲ್ಲಿದ ಇಂದು ರೋಡ್ ತೂವರೆ ಮಸ್ತ್ ಲಾಯ್ಕೊಂಡು ನಮಕೊಂತ ಗಲ್ಫದ ಫೀಲ್ ಬರ್ಕೊಂಡು ಮಲ್ಲ ರೋಡ್ ಬೊಕ್ಕ ಏನ ಅಂಚಿಡಿಂಚಿಟ್ಟು ಪೂರ ಗಾರ್ಡನ್ಸ್ ಅಂಚ ಪೂರ ಫ್ಲವರ್ಸ್ ಲೇಟೆ ಉಂಟು. ಓಕೆ ತಾಜ್ ಮಹಲ್ ಉಲ್ತುರ್ದು 4 hours ಸಮಥಿಂಗ್ ಉಂಡ ಬ್ಲೂ ಡಾಟ್ ಮೈನ್ ಕಾರ್ಗೋ ನಮ್ಮ ಕೊಯಂಬತ್ತೂರು. ಇಂಡಿಯಾದ ಬಿಗ್ಗೆಸ್ಟ್ ಏರ್ಪೋರ್ಟ್ ಡೆಲ್ಲಿ. ಎಂಗಲ್ಲ ಪೂರ ಎಕ್ಸ್ಟ್ರಾ ಲಗೇಜ್ ಇಂದು ಪೂರ ಬಂದಾಗ ಐನಿತ್ತೀನಿ ಫೋನಾಗ ಏನು ಮಾತಾಡು ಏನವು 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 ನೋ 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 ಸ್ಕೆಚರ್ಸ್. ಓಕೆ ಯಾನೆ ನೀರು ಪಾರ್ದು ಕೊಡ್ತೇನೆ. ಇಂಡಿಗೋದ ಏಪಲ್ಲ ಫ್ಲೈಟ್ ಲೇಟ್ ಇಂಡಿಗೋನೆ ಮಾತ್ರ ಫ್ಲೈಟ್ ಚೇಂಜ್ ಮಾಡ್ಕೊಂಡು ಬಾಂಬೆ ನಮ್ಮ ಇತ್ತ ಡೆಲ್ಲಿ ಹಿಡ್ದು ಬಾಂಬೆ ಫ್ಲೈಟ್ ಬೋರ್ಡಾಯ ಆಲ್ರೆಡಿ ಫ್ಲೈಟ್ ಡಿಲೇ ಮೊಗಲ ಇಂಡಿಗೋದಾಗಲ ಏಪಲ್ಲ ಸೇಮ್ ಪ್ರಾಬ್ಲಮ್ ಒಂಜ ಫ್ಲೈಟ್ ಡಿಲೇ ಇಜ್ಜನ ಫ್ಲೈಟ್ ಕ್ಯಾನ್ಸಲ್ ಮಾಡ್ಕೊಂಡು ಇಜ್ಜನ ಇನ್ಫಾರ್ಮ್ ಮಾಡ್ಕೊಂಡ್ರ ಮಸ್ತ್ ಕಂಪ್ಲೇಂಟ್ಸ್ ಅತ್ತಿನ ಅಂಚ ಬೊಕ್ಕ ಮುಲ್ತೂರ್ದು ಐ ಮೀನ್ ಬಾಂಬೆ ಹಿಡ್ದು ಪಿರ ಮ್ಯಾಂಗ್ಳೂರು ಉಂಡು 2 hours ವೇಟಿಂಗ್ ಉಪ್ಪುನಾತೆ ನಾವು ಟೈಮ್ ತಿಕ್ಕನ ಉಂಡು ದಯಪಟ್ಟು ಅಕ್ಕಲ್ ಲೇಟ್ ಅಂಡ ದಾಲ ನಮಕ್ ಇನ್ನು ಮಾಡ್ಬೋಜೇರು ಕನ್ಸೆಷನ್ ಕೊಡ್ಬೋಜೇರು ನಮ್ಮ ಮೀನಿ ಒಂತ ಲೇಟ್ ಆದ ಬೋಂಡ ಲೇಟ್ ಆತ ಆನ್ ಟೈಮ್ ಮಾಡ್ದಲ್ಲ ಒಂದು 10 ನಿಮಿಷ ಬೋಂಡೆಲ್ಲ ಬಿಟ್ಬೋಜೇರು ಅನ್ಸಕ್ಕೆ ಏನಮ್ಮ ಹೆಂಗಲ್ಲ ಆಂಡಲ್ಲ ಅಂತ ಬೇಗನೆ ಬೈದಿನಿ ಏರ್ಪೋರ್ಟು ಅಂಚೈತೆ ಕೊಡ್ಲಕ್ಕ ನನ್ನ ಸಾರಿ ನನ್ನ ಬಾಂಬೆ ಬೊಕ್ಕ ಬಾಂಬೆ ಹಿಡ್ದು ಬೊಕ್ಕ ಮ್ಯಾಂಗ್ಳೂರು. ನಮ್ಮೈತೆ ಬಾಂಬೆ ಏರ್ಪೋರ್ಟ್ ರೀಚ್ ಆಗ ನಾನು 2 hours ಬಿಡ್ದಪ್ಪು ನಮ್ಮ ಫ್ಲೈಟ್ ಕುಡ್ಲಾಗ.
ಬಾಂಬೆ ಏರ್ಪೋರ್ಟ್ ಮುಲ್ಪುರ ಲೈಕ್ ಡಿಸೈನ್ ಮಂತಿರ್ತಾರೆ ಶೋ ಕೊಂಡು ಮಸ್ತ್. ಎಂಕಲ್ಲ ಮುಂಬೈ ಏರ್ಪೋರ್ಟ್ ಜೋರು ಬಡ ಒಂದುಂಡು ಅಂಚ KFC ಆರ್ಡರ್ ಮಂದೇನಿ ಪೂರ.